ತುಳುನಾಡದ ಈ ಪುಣ್ಯದ ಮನ್ನಡು ನೆಲೆ ಉಂಟು ದಿನ ದೈವ ದೇವರಿಗೆ ತರೆತಗ್ಗಾದು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲನ ಸೇರಿಗಿಡು ಗೇನ ಪೊಲಬುದ ಪರಪು ಎಗ್ಗೆ ನುತ್ತ ಪುಷ್ಪಲತಾ ಮೇಡಮ್ ಮ್ಯೂಟ್ ಆತುಂಡು ಮೈಕ್ ಮ್ಯೂಟ್ ಆತುಂಡು ತೂಲೆ ಮೈಕ್ ಮ್ಯೂಟ್ ಆತುಂಡು ಪುಷ್ಪಲತಾ ಮೇಡಮ್. ಸರಿ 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 ಇತ್ತಕ್ಕೇನುಂಡೆ. ಹಲೋ ಕೇಳುಂಡು ಹಲೋ ಕೇಳುಂಡು. ತುಳುನಾಡದ ಈ ಪುಣ್ಯದ ಮಣ್ಣುಡು ನೆಲೆ ಉಂಟು ದಿನ ದೈವ ದೇವರನ್ನು ತರತಗ್ಗಾದು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲೆನ ಸೇರಿಗೆಡು ಗೇನ ಪೊಲಬುದ ಪರಪು ಎಗ್ಗೆ 107 ವಿಷಯ ತುಳುವೇರ್ನ ಜೀವನಾನುಭವದ ಗಾದೆಲು ಈ ವಿಷಯದ ಮಿತ್ತು ಗೇನದ ಪೊಲಬು ನಡತೊಂದುಂಡು. ಇನಿತ ಈ ಕಜ್ಜದ ಗುರ್ಕಾರ್ಮೆ ವಹಿಸೊಂದುಲ್ಲೇರು ಡಾಕ್ಟರ್ ಎಂ ಅಣ್ಣಯ್ಯ ಕುಳಾಲ್ ಉಳ್ತೂರು ಅಧ್ಯಕ್ಷರು ಪುಟ್ಟಣ್ಣ ಕುಳಾಲ್ ಪ್ರತಿಷ್ಠಾನ ರಿಜಿಸ್ಟ್ರೇಷನ್ ಮಂಗಳೂರು ಬೊಕ್ಕ ಕನ್ನಡ ಕಟ್ಟೆ ಮಂಗಳೂರು ಮೆರೆನು ಈ ಕಜ್ಜಗು ಮೋಕೆಡು ಎದುಕೊನೊಂದುಲ್ಲೆ. ಗೇನದ ಪೊಲಬು ಕೊರ್ಪಿನಾರು ಶ್ರೀ ಚಂದ್ರಹಾಸ ಕಣಂತೂರು ನಿವೃತ್ತ ಲೆಕ್ಕಕಾರಿ ತುಳು ಕನ್ನಡ ಬರಹಗಾರರು ಮೆರೆಲ್ಲ ಈ ಕಜ್ಜಗು ಉಡಲ್ ದಿಂಜಿದು ಎದುಕೊನೊಂದುಲ್ಲೆ. ಅಂಚೆನೆ ಇನಿತ ಕಜ್ಜದ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಪ್ಪುನಾರು ಶ್ರೀ ಮನೋಹರ ಬಳಂಜೆ ವರದಿಗಾರರು ವಿಜಯವಾಣಿ ಪತ್ರಿಕೆ ಬೆಳ್ತಂಗಡಿ ಮೆರೆಲ್ಲ ಉಡಲ್ ದಿಂಜಿಡು ಎದುಕೊನೊಂದುಲ್ಲೆ. ಅಂಚೆನೆ ಮಾನಾದಿಗೆದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಪ್ಪುನಾರು ಶ್ರೀಮತಿ ವಾಣಿ ಲೋಕಯ್ಯ ಕೊಂಡಾಣ ಶಾಖಾಧಿಕಾರಿ ಕೋಟೆಕಾರು ವಿಎಸ್ಎಸ್ ಬ್ಯಾಂಕ್ ಮೆರೆಲ್ಲ ಉಡಲ್ ದಿಂಜಿದು ಎದುಕೊನೊಂದುಲ್ಲೆ. ಈ ಕಜ್ಜ ನಡಪೆರೆ ಬೆರಿಸಾಯ ಕೊರ್ಪಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಪ್ರಾಂಶುಪಾಲರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಮೆರೆಲ್ಲ ಮೋಕೆಡು ಎದುಕೊನೊಂದುಲ್ಲೆ. ನಮ್ಮ ಮಾತಾ ಕಜ್ಜಗು ಏಳ್ಗೆದ ಸಾದಿಡು ಕೊನೆಯರೆ ಬೆನಂದುಪ್ಪುನ ಡಾಕ್ಟರ್ ಮಾಧವ ಎಂಕೆ ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮೆರೆಗ್ಲ ಉಡಲ್ ದಿಂಜಿದು ಎದುಕೊನೊಂದುಲ್ಲೆ. ಅಂಚನೆ ನಮ್ಮ ಮಹಾವಿದ್ಯಾಲಯದ ಜೋಕುಲೆನು ತನ್ನರ್ದು ಏತು ಸಾಧ್ಯನ ಆತು ಎಡ್ಡೆ ಮಲ್ಪೆರೆ ಎಡ್ಡೆ ಮನಸ್ಸುಡು ಬೆನ್ಪಿನ ಶ್ರೀಮತಿ ವೇದಸ್ಮಿತಾ ಶ್ರೀ ರಾಹುಲ್ ಕಾರ್ಯಕ್ರಮ ಸಂಯೋಜಕರು ಮಕ್ಕಳೆಲ್ಲ ಉಡಲ್ ದಿಂಜದು ಈ ಲೇಸುಗು ಎದುಕೊನೊಂದುಲ್ಲೆ. ಕೂಪೆಡು ಗೇನದ ಪೊಲಬುದೆ ತೊನರೆ ಸೇರ್ನ ಪೂರೆರೆಲ್ಲ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ. ನನ್ನ ದುಂಬಗು ಈ ಕಜ್ಜಗು ಗೇನದ ಪೊಲಬು ಕೊರಿಯರ ಉಲ್ಲೇರು ಶ್ರೀ ಚಂದ್ರಹಾಸ ಕಣಂತೂರು ನಿವೃತ್ತ ಲೆಕ್ಕಾಧಿಕಾರಿ ತುಳು ಕನ್ನಡ ಬರಹಗಾರರು ಮೆರನ ಪರಿಚಯ ಮೇರು ಭವಿಷ್ಯ ನಿಧಿ ಕಚೇರಿಡು ಲೆಕ್ಕಾಧಿಕಾರಿಯಾದ ನಿವೃತ್ತಿ ಪಡೆದರು. ತುಳು ಬೊಕ ಕನ್ನಡ ಬೊಡತ್ತಿನಾತ್ ಬರಹಲೇನು ಬರೆದರು. ಕುಡ್ಲ ಆಕಾಶವಾಣಿಡು ತುಳು ವಾಚಕರು ಆದ್ಲ ಬೆಂತೆರು. ಅಂಚನೆ ಹವ್ಯಾಸಿ ರಂಗಭೂಮಿ ಬೊಕ ಯಕ್ಷಗಾನ ಕಲಾವಿದರು ಆದ್ಲ ಬೆಂತೆರು. ಮೆರನ ಪ್ರಕಟ ಆಯ್ನ ಗ್ರಂಥಲು ವೃತ್ತಾಂತ ಕವನ ಸಂಕಲನ ಕಣಂತೂರು ಧರ್ಮ ಅರಸು ಶ್ರೀ ತೋಡ ಕುಕ್ಕಿನಾರ್ ಕ್ಷೇತ್ರ ಅಧ್ಯಯನ ಮೈಮೆ ಒಂಜಿ ಕೋಪೆ ಪಾಡ್ದನದ ಕಥೆಗಳು ತುಳು ವ್ಯಾಕರಣ ಪಂಚದ್ರಾವಿಡ ಭಾಷಾ ಜನಪದ ಕಥೆಗಳು ಮೇರು ಇತ್ತೆ ಈ ಕಜ್ಜೋಡು ಗೇನದ ಪೊಲಬು ಕೊರಡು ಪಂದು ಅರಿನ ಭಿನ್ನ ಇತ್ತ ಮಂತೊಂದುಲ್ಲೆ. ವೆಬಿನಾರ್ ಸರಣಿ ಉಪನ್ಯಾಸ ಮಾಡಿದ 107ನೇ ಯಜ್ಞದ ಗುರ್ಕ ಮಲ್ಲ ಬಿನ್ನೇರು ಮಾನಾದಿಗದ ಬಿನ್ನೇರು ಅಂಚನೆ ಈ ಒಂಜಿ ಎಗ್ಗೆಡು ಸೇರೊಂದಿನ ಮಾತೇರಿಲ್ಲ ಮೋಕೆಡು ಎತ್ಕೊಂಡೆ ತುಳುವೆರೆ ಜೀವನಾನುಭವದ ಗಾದೆಲು ಈ ವಿಷಯದ ಮಿತ್ತು ಎನ್ನ ಗೇನದ ಪುದಿಕಡಿತನ ಕೆಲವು ಸಂಗತಿಲೆನ್ನು ಇತ್ತೆ ನಿಕ್ಲೇಡ ಪಟ್ಟೋನು. ಕಣ್ಣರಡು ಒಂಜಿ ಗಾದೆ ಉಂಡು. ವೇದ ಸುಳ್ಳಾದರೂ ಗಾದೆ ಸುಳ್ಳಾಗದು ಪಂಡದು ಪಂಡ ವೇದಲು ಸುಳ್ಳಾಪುಂಡದತ್ತು ಗಾದೆಗಿತ್ತಿನ ಮಹತ್ವನು ಈ ಗಾದೆ ಪಂಪುಂಡು ಪಂಡ ಈ ಗಾದೆಲು ಜೀವನ ಅನುಭವದ್ದು ಬತ್ತನವು ಅಂಚಾದು ಅವು ಏಪಲ ಸುಳ್ಳಾಯರೆ ಸಾಧ್ಯ ಇಜ್ಜಿ. ಗಾದೆಲು ಜನಪದರ್ನ ಸಾರ್ವಜನಿಕ ಸೊತ್ತು ತುಳುಟು ಮಾತ್ರ ಅತ್ತು
ಲೋಕದ ಮಾತ ಭಾಷೆಡ್ಲ ಇಂಚಿತ್ತಿನ ಗಾದಿಲು ಪ್ರಚಲಿತರುಂಡು. ಸಂಸ್ಕೃತರು ನೇನು ಗಾಥಾ ಅಂದು ಪಂಪೇರು, ಕನ್ನಡಡು ಗಾದೆಗಳನ್ನು ಪಂಪೇರು, ಇಂಗ್ಲಿಷ್ ಪ್ರೊವರ್ಬ್ ಪಂಪೇರು. ಇಂಚನೆ ಬೇತೆ ಬೇತೆ ಭಾಷೆಡು ಬೇತೆ ಬೇತೆ ಶಬ್ದಡು ಈ ಗಾದೆನು ಲೆಪ್ಪು. ಜನಕುಲ್ನ ಸುಖ ದುಃಖ, ಕಷ್ಟ ನಷ್ಟ, ಕುಸಲು ಕುಸಾಲು, ಬಡತನ ಸಿರಿತನ, ಮೋಸ ವಂಚನೆ ಒಂದು ಪೂರ ಗಾದೆಡು ಉಪ್ಪುಂಡು. ಒಂಜಿ ಗಾದೆ ಹುಟ್ಟೋಡ್ದಾಂಡ ಐಕೊಂಜಿ ಸಾಂದರ್ಭಿಕ ಹಿನ್ನೆಲೆ ಒಪ್ಪುಂಡು, ಸಾಂಸ್ಕೃತಿಕ ಸ್ವರೂಪ ಒಪ್ಪುಂಡು. ಪಾಶ್ಚಿಮಾತ್ಯ ದೇಶಲೆಡು ಮಸ್ತ್ ವಿದ್ವಾಂಸರು ಈ ಗಾದೆಗಳ ಮಿತ್ತು ಕೊಡ್ತನಾತ್ ಅಧ್ಯಯನ ಮಲ್ತದೆ. ಅಂಡ ನಮ್ಮ ದೇಶಡು ಅಂಚಿತ್ತಿನ ಅಧ್ಯಯನ ಕಡಿಮೆ. ತುಳುಟು ಗಾದೆಗಳ ಸಂಪರ್ಪಣೆ ಕೆಲಸ ಸುಮಾರು 150 ವರ್ಷದ ದುಂಬೆ ತುಳುನಾಡು ನಡ್ತದೆ. 1984 ಭಾಷೆಲ್ ಮಿಷನ್ ದಕ್ಕಳು ಸುಮಾರು 500 ಗಾದೆలను ಸಂಪರ್ಪದು ಸಹಸ್ರಾರ್ಧ ತುಳು ಗಾದೆಲು ಪುದರಡು ಅಚ್ಚಿ ಮಾಡ್ತಾರೆ. ಬಹುಶಃ ಗಾದೆలను ಅಚ್ಚಿ ಮಲ್ತು ನಾವು ಒಂದು ಸುರು ತೋಜು. 1980 ಅಕುಲೆ ಕೌಳವ ಗಾಥಾ ಮಂಜರಿ ಪುದರಡು 1000 ಗಾದೆలను ಸಂಪರ್ಪದು ಬೊಲ್ಪು ಕಾಣುತ್ತಾರೆ. 1978 ಪ್ರೊಫೆಸರ್ BA ವಿವೇಕರೈಕಳು ತುಳು ಗಾದೆಗಳು, 1973 ಬಿ ಧೂಪಶೆಟ್ ಮಾಸ್ಟರ್ ಮಾದಿರಣ ಗಾದೆ, 1987 ಅಮೃತ ಸೋಮೇಶ್ವರರು ಸ್ವತಂತ್ರ ಗಾದೆಯನ್ನು ಕಟ್ಟದು ಸಿಂಗಾರ ಗಾದೆಗಳು ಪುದರಡು ಬೂಕ್ಲೆಯನ್ನು ಅಚ್ಚಿ ಮಾಡ್ತಿದ್ದಾರೆ. ಆ ಗಾದೆಗಳು ಮಸ್ತ್ ಮಲ್ಲ ಮಟ್ಟದ ಅಧ್ಯಯನ ಮಾಡ್ತಿನಾರು ಪೆರುವಾಯಿ ಸುಬ್ಬಯ್ಯ ಶೆಟ್ಟಿ. ಅವರು ಸುಮಾರು 23,000 ಗಾದೆಗಳನ್ನು ಸಂಪರ್ದಿದ್ದಾರೆ. నేను ಮಂಗಳೂರು ವಿಶ್ವವಿದ್ಯಾನಿಲಯ ಕೊರದಾನಗ ಐನ ಮಂಗಳೂರು ವಿಶ್ವವಿದ್ಯಾನಿಲಯಗಳು ಪ್ರೊಫೆಸರ್ BA ವಿವೇಕರೈಕಲ್ನ ಒಂಜಿ ಮುತಾಲಿಕೆಡು ಐನು ಅಚ್ಚಿ ಮಲ್ಪನ ಒಂಜಿ ಸಮಿತಿ ಮಾಡ್ತಾರೆ. ಒಂಜಿ 4 ಜನ ವಿದ್ವಾಂಸರಿದ್ದಾರೆ. ಅಕಲು ಈ 23,000 ಗಾದೆಗಳನ್ನು ತೂದು ಐಟ್ ಗಾದೆಲ್ನ ಲಕ್ಷಣ ಇಜ್ಜಂದಿನಂಚಿನ ಕೆಲವು ಗಾದೆಗಳನ್ನು ದೆತ್ತೇರು. ಅಂಚನೆ ಕೆಲವು ಹೇಳ ರೂಪೊಡಿತಿನ ಗಾದೆಗಳನ್ನು ಕೂಡ ದೆತ್ತದು 5,500 ಗಾದೆಗಳನ್ನು 1981 ಮಂಗಳೂರು ವಿಶ್ವವಿದ್ಯಾಲಯ ಹಿಡಿದು ಅಜತ್ ಪೆರುವಾಯಿ ಸುಬ್ಬಯ್ಯ ಶೆಟ್ಟರ್ನ ತುಳು ಗಾದೆಗಳು ಪುದರಡು ಬೊಲ್ಪು ಕಾಣುತ್ತೇರು. ಗಾದೆಲು ಒಂಜಿ ಅತ್ತಂಡ ರಡ್ಡು ವಾಕ್ಯ ಹೊಡಿತದು, ಸಂಕ್ಷಿಪ್ತವಾದ ಉಪ್ಪುಂಡು. ಸಾಮಾನ್ಯವಾದ ಇದಕ್ಕೆ ಅಪವಾದಗಳು ಕಡಿಮೆ. ದಯಪಂಡ ಒಂದು ಜನಕುಲ್ನ ಜೀವನಾನುಭವದ್ದು ಬತ್ತ ನಾವು ಒಂಜಿ ರಡ್ಡು ವಾಕ್ಯಲು ಇತ್ತುಂಡಲ್ಲ ಉದತ ಪಿರವುದ ಆಶಯ ವಿಶಾಲವಾದ ಉಪ್ಪುಂಡು. ಕೆಲವು ಗಾದೆಲಿನ ಪಿರವುಡು ಎಲ್ಲಿಯ ಕಥೆಕುಲೇ ಉಪ್ಪುಂಡು. ಒಂಜಿ ಭಾಷೆ ಇತ್ತಿನ ಗಾದೆ ಅವ್ಯ ರೂಪಡು ಅತ್ತಿಂದ ಐಕ ಸಂವಾದಿಯಾದ ಬೇತ ಭಾಷೆಡ್ಲ ಒಪ್ಪುಂಡು. ಉದಾಹರಣೆಗೆ ತುಳುತ್ತ ಎಂಕು ಪಣಬುರುಪೈ ಗಾದೆ ಕುಂದಾಪುರ ಕಡೆ ತಕ್ಕಳು ಕುಟ್ಟಿ ಕುಂದಾಪುರಕ್ಕೆ ಹೋದ ಹಾಗೆ ಎಂದು ಪನ್ಪೇರು. ಈ ರಡ್ಡು ಗಾದೆದ ಆಶಯಲ ಒಂಜಿ ದುಂಬದ ಕುಡೂರಿಯಡ ಪಾತೆರ್ನಾಗ ಪಾತೆರಗೂ ಗಾದೆಲಿನ ಸೇರ ಹೊಂದಿದ್ದಾರೆ. ಒಂದು ಭಾಷೆಗೊಂಜಿ ಪೊರ್ಲು ಕೊರ್ಪುಂಡು, ಆಯನ ಪಾತೆರಗೂ ಪುಷ್ಟಿ ಕೊರ್ಪುಂಡು. ಮುದ್ದನೆ ತನ್ನ ಕಾವ್ಯಲೆಡು ಅವಳವಳು ಕನ್ನಡ ಭಾಷೆಯೊಟ್ಟಿಗೆ ಸಂಸ್ಕೃತ ಶಬ್ದಲೆಂಡ್ಲ ಸೇರವೆ. ಇಂಚ ಸೇರಂಡ ಅವು ಕರ್ಮಣಿ ಸರದುಲು ಕೆಂಬವಳಂ ಹೋದಂತೆ ಭಾಷೆ ಪುರ್ಲಾಪುಂಡು ಆಯ್ಪಂಟ. ಇಂಚನೆ ಗಾದೆಲ್ಲ ಗಾದೆಲು ಬದುಕದ ಅನುಭವಡ್ದು ಕೊಟ್ಟು ನಾವು ಅಂಚಾದೆ ಏನಿ ಕಾಲಗು ಉಂಡಾತಿ ಗಾದೆಲು ಜನಕುಲ ಬಾಯಿಡ್ದು ಬಾಯಿಗೆ ಬರ್ತದೆ. ಏತು ಕಾಲ ಕರಿಂಡರ ಇನಿಗಳ ನನ್ನ ದುಂಬುಗಳ ಒರಿದು ಬರ್ಕೊಂಡು ಕಣಸು ನಾವು ಸತ್ಯ. ಕೆಲವರ ಪಾತೆರ್ನಾಗ ದುಂಬರಿ ಬಂಡಿ ಲೆಕ್ಕ ಅತ್ತಂಡ ದುಂಬರಿ ಪಂತೆಗೆ ಇಂಚ ಪನ್ಪಂಡು ನಮ್ಮಕ್ಕೆ ಎಂದ ಒಂದು ಅಕ್ಲು ದುಂಬಗು ಒಂಜಿ ಗಾದೆ ಪನ್ಪೇರು ಎಂದು ಒಂಜಿ ಅರ್ಥ. ನಾನು ಕೆಲವು ಗಾದೆಲು ಎಂಚ ಉಂಡು. ನಮ್ಮ ಗಾದೆಲೆಡ್ಲ ಕೆಲವು ಲಕ್ಷಣಗಳುಂಡು. ಪ್ರೊಫೆಸರ್ BA ವಿವೇಕರೈಕಲು ಅರಿನ ತುಳು ಜನಪದ ಸಾಹಿತ್ಯ ಮಹಾಪ್ರಬಂಧಡು ಗಾದೆಲಿನ ಕೆಲವು ಲಕ್ಷಣಗಳನ್ನು ಕೊಡ್ತೇನೆ. ಗಾದೆಲು ಸಂಕ್ಷಿಪ್ತವಾದ ಉಪ್ಪುಂಡು, ಐಟ್ ಪ್ರಾಸ ಅನುಪ್ರಾಸಲು ಬರ್ಪುಂಡು, ಜೀವನಾನುಭವದ ಸಾರೋಲು ಉಪ್ಪುಂಡು. ಅವು ಸಂಕ್ಷಿಪ್ತವಾದ ಇತ್ತಿಂಡಲ ಐಟ್ ಒಂಜಿ ಸೂತ್ರ ಪ್ರಾಯತೆ ಉಪ್ಪುಂಡು. ರಡ್ಡು ವಾಕ್ಯದ ಗಾದೆಲು ಇತ್ತಿಂಡ ಆ ರಡ್ಡು ವಾಕ್ಯಲೆಡು ಸಮತೂಕ ಉಪ್ಪುಂಡು. ಕೆಲವರ ನರಾವರ್ತನಗಳು ಆಪುಂಡು. ಅಶ್ಲೀಲತೆಲು ಅಲಂಕಾರಗಳು ರೂಪಗಳು ಉಪ್ಪುಂಡು. ಒಂದು ಪೂರ ವಿವೇಕರೈಕಳು ದೆರ್ತು ತೋಜೈನ ಗಾದೆದ ಕೆಲವು ಲಕ್ಷಣಗಳು. ನಾನು ಕೆಲವು ಗಾದೆಲು ಎಂಚ ಉಂಡು ಯಾಕೆ ಪಿರವುದ ಆಶಯಗಳು ಎಂಚಿನ ಅಂದು ನಮ್ಮ ತೂಕ. ಅಪ್ಪ ತೂಪುನು ಬಂಜೆನು ಬಡಿದು ತುಪ್ಪುನು ಕೈನು ಒಂದೊಂದು ಗಾದೆ. ರಡ್ಡೆ ವಾಕ್ಯದ ಗಾದೆ ಅಂಡಲ ಇಂದ ಪಿರವುದ ಅರ್ಥ ವಿಶಾಲವಾದುಂಡು. ಮಗೆ ಬೇನಿಯರೆಪುದು ಬೈಯಗ್ ಬಚ್ಚಿದು ಇಲ್ಲಡೆ ಬಣ್ಣಗ
ಅಪ್ಪೆಲ್ಲ ಬಡಿದಿಲ್ಲ ಇರ್ವೇರ್ಲ ಅಯ್ಯನ್ ಎತ್ಕೊಂಡೇರಿ ಆಂಡ ಈ ಪೊಟ್ಟುಗು ಅಪ್ಪೆ ಮಗನ ಬಂಜಿದು ಪಲ್ಗೆ ದಾಯಪಂಡ ಅವು ಅಪ್ಪೆಗೆ ಮಗನ ಮಿತ್ತಿ ಇತ್ತನ ಮೋಕೆ ಮಗೆ ಬಂಜಿಗೆ ದಾಳ ದಸುಂದೇನ ಬಡವಡು ಉಳ್ಳೇನ ಅಂದ್ರೆ ಅಪ್ಪೆಗೆ ಎಕ್ಕಂದಿರು ಅಂಚಾದೆ ಅಪ್ಪೆ ಮಗನ ಬಂಜಿ ತುವಲು ಆಂಡ ಬಡದಿಗೆ ಅಂಚಿನ ಎಕ್ಕಂದಿರು ಪೂಜಿ ಆಳು ಕಣ್ಣರಿನ ಕೈ ತುವಲು ಬಣ್ಣಗ ಕೈಟದಾಲ ಗಂಟುಂಡ ತಿನೇರದಾಲ ಪತೊಂದು ಬೈದೇನ ಅಂದ್ರೆ ಬಡದಿ ತುವಲು ಈ ಹಿನ್ನೆಲೆಡು ಈ ಗಾದೆನ ಕಟ್ಟದೇರು ಕೆಲವು ಗಾದೆನೇನು ಪ್ರಾಸುಡು ಕೆಲವು ಗಾದೆನೆಡು ಪ್ರಾಸುಡು ಉಪ್ಪುನೆಲ್ಲ ನಮ್ಮ ತೂವಳಿ ಕಂಚೋಲು ಇತ್ತಂಡ ಎಂಚಲ ಉನೊಳಿ ಈ ಗಾದೆಡು ಪ್ರಾಸ ಉಂಡು ಕಂಚೋಲ ಬೊಕ್ಕ ಎಂಚಲ ಒಂದು ಪ್ರಾಸ ಕಂಚೋಲ ರುಚಿಟ್ಟು ಕೈಪ್ಯಾಂಡಲ ಆರೋಗ್ಯ ಬಾರಿ ಅಡ್ಡೆ ಮುಂಚಿ ಬೆಲ್ಲ ಪಾಡ್ದು ಒಂಜಿ ನೆಸಲೆ ಕೊಂಡ ಕಜಿಪುದ ರುಚಿಯೇ ಬೇತೆ ಈ ಕಜಿಪುಡು ಎಂಚಲ ಉನೊಳಿ ಕೆಲವು ಗಾದೆನೆಡು ರಡ್ಡು ವಾಕ್ಯ ಇತ್ತನಲ್ಲ ಆ ರಡ್ಡು ವಾಕ್ಯಗಳು ಸಮತೂ ಕೊಡುಪುಂಡು ಉದಾಹರಣೆಗೆ ತಮೇರಿ ಮೀರಿ ಪುಣ್ಣು ಶುಂಠಿ ಮೀರಿ ಕಷಾಯ ಈ ರಡ್ಡು ವಾಕ್ಯದ ಗಾದೆಡು ಸುರುತ್ತ ವಾಕ್ಯಲ ಬೊಕ್ಕದ ವಾಕ್ಯಲ ಸಮತೂ ಕೊಡುಂಡು ಪುಣ್ಣುಲಿಗೆ ಸ್ವಾತಂತ್ರ್ಯ ಕೊರಡು ಆಂಡ ಲೆಕ್ಕೊಡ್ದು ಜಾಸ್ತಿ ಸ್ವಾತಂತ್ರ್ಯ ಕೊರಂಡ ಅಕಳು ಸಾಧಿ ತಪ್ಪುನ ಸಾಧ್ಯತೆ ಉಪ್ಪುಂಡು ಅಂಚನೆ ಕಷಾಯಗೂ ಶುಂಠಿ ಏತು ಪಾಡೋಡ ಆತೆ ಲೆಕ್ಕದ ಪಾಡೋಡು ಜಾಸ್ತಿ ಪಾಂಡ ಅವನು ಪರಿಹಾರ ಅಪುಜಿ ಒಂದು ಅರ್ಥ ಕೊಡ್ಪುನ ಕುಡಂಜಿಗಾದೆ பொண்ணு திருகுது கெட்டியது ஆணு குள்ளுது கெட்டி ಆಣುಲಿಗೆ ಉದ್ಯೋಗಂ ಪುರುಷ ಲಕ್ಷಣ ಎಂದು ಪಂಪೇರು ಪಂಡ ಆಣುಲು ಕೆಲಸ ಮಾಡ್ಬಂದು ಇಲ್ಲಲ್ ಕುಳ್ಳಿರ ಬಲ್ಲಿಂದು ಈ ಗಾದೆದ ತಿರ್ಲು ಕೆಲವು ರಡ್ಡು ವಾಕ್ಯದ ಗಾದೆರೆಡು ಆ ಗಾದೆದ ಸುರುತ್ತ ಅಕ್ಷರಲ ಅವೇ ಗಾದೆದ ರಡ್ಡನೇ ವಾಕ್ಯದ ಸುರುತ್ತ ಅಕ್ಷರಲ ಒಂಜೇಲ ಕುಪ್ಪುನೇನು ತೂವಡಿ ಉದಾಹರಣೆಗೆ ಮುಟ್ಟಾಳದಾಯಗ ಕುರ್ಪುಜಿ ಮುಂಡಾಸದಾಯ ಬರ್ಪುಜಿ ಈ ಗಾದೆಡು ರಡ್ಡು ವಾಕ್ಯದ ಸುರುತ್ತ ಶಬ್ದಲೆಡು ಮೂ ಅಕ್ಷರ ಬೈದಂದು ತನ್ನ ಇಲ್ಲದ ಪೊಣ್ಣು ಜೊಕ್ಲಿಂದು ಎಡ್ಡ ಕೊಡಿಗೆ ಮದ್ನು ಹೊಡೆದುಕೊಳ್ಳುವುದು ಮಾತೇನಲ್ಲ ಆಸೆ ಒಪ್ಪುದು ಬೆಲ್ಲ ಇತ್ತನಾಡನೆ ಪಿಜಿನ ಪೋಪ್ಲೆಕ್ಕ ಸಾಮಾನ್ಯವಾದ ಅನುಕೂಲದ ಕ್ಲೇನ ಇಲ್ಲದ ಆಣಗು ಅನುಕೂಲದ ಇಲ್ಲದ ಪೊಂಡನೇ ನಾಡುವರು ಈ ಗಾದೆಡು ಮುಟ್ಟಾಳದೆ ಪಂಡ ಕೂಲಿ ಬೆಲೆದೆ ಬೆನ್ನಿದ ಬೆಲೆದೆ ಮುಂಡಾಸ್ತೆ ಪಂಡ ಬೇತೆ ಎಡ್ಡ ಬೇಲೆ ಮಲ್ಪನೆ ಕಂಪನಿ ಬೇಲೆ ಮಲ್ಪನೆಯನ ಗವರ್ಮೆಂಟ್ ಬೇಲೆದಯನ ಇಂಚಿತ್ತನೆ ಕೆಲವರು ಮುಂಡಾಸ್ತೇನೆ ಬರಡು ಪಂಡು ಬತ್ತಿ ಪೊದುಕ್ಲೇನು ಪೂರ ಬಿಡುತ್ತೇರು ಕಡೆಕ್ ಪೊಣ್ಣಾಗ ಪ್ರಾಯ ಆನಗ ಬೇತೆ ಪೊದು ಬರಂದೆ ಮದ್ನ ಒಂದೆ ಒರಿಜಿನಲ ಉಂಡು ಅತ್ತಂಡ ಕುಂಟೆನ ಕುರುಡೆನ ತಿಕ್ಕನಾಯಗ್ ಮದ್ನ ವರ್ತು ಕುರುಪುನವಳ ಉಂಡು ಈ ಒಂಜಿ ಹಿನ್ನೆಲೆಡು ಈ ಒಂಜಿ ಗಾದೆ ಬೈದಂಡು ಒವ್ವೇ ಭಾಷೆದ ಗಾದೆ ಆಂಡಲ ಆ ಪ್ರದೇಶದ ಪ್ರಾದೇಶಿಕ ಸಂಸ್ಕೃತಿ ಆಚಾರ ವಿಚಾರದ ಹಿನ್ನೆಲೆಡು ಕೊಟ್ಟುಂಡು ಅಂಚಾದು ಕೆಲವು ಗಾದೆಲೇನು ಅರ್ಥ ಮಾಡ್ಕೊಡಂಡ ನಂಗೆ ಆ ಪ್ರದೇಶದ ಸಂಸ್ಕೃತಿದ ಕೊಳಬು ಒಡಾಕೊಂಡು ಉದಾಹರಣೆಗೆ ಅಮ್ಮೆ ಸೈತಿ ಬೊಕ್ಕ ಅಮ್ಮ ಇಲ್ಲಡು ಉಂತೆರಬಲ್ಲಿ ಬರ್ಸ ಉಂತಿ ಬೊಕ್ಕ ಮರತಡಿಟ್ಟು ಉಂತೆರಬಲ್ಲಿ ಒಂದು ತುಳುನಾಡು ಆಚರಣೆ ನಡುಪುಣ ಅಳಿಯ ಸಂತಾನ ಕಟ್ಟಿಗೆ ಸಂಬಂಧಿಸೈನ ಒಂಜಿ ಗಾದೆ ಅಮ್ಮೆ ಸೈತಿ ಬೊಕ್ಕ ಜೋಕ್ಲಿಗೆ ಆ ಇಲ್ಲದ ಋಣ ಕಡಿಯುಂಡು ಅಕ್ಲು ಬೊಕ್ಕ ತಮ್ಮಲಿಲ್ಲಲು ಉಪ್ಪುಂಡು ಇಜ್ಜಿಂದ ಅಮ್ಮೇರ್ನ ಕೂಟದ ಜೋಕ್ಲಿಗೆ ತೊಂದರೆ ಕೊಡೋದು ಉಪ್ಪೇರು ಅಂಚನೆ ಬರ್ಸ ಬುಡಿ ಬೊಕ್ಕ ಸುಮಾರು ಕೊಡ್ತು ಮರಡ್ದು ನೀರ ಪನಿ ಮೂರೊಂದು ಉಪ್ಪುಂಡು ಅಂಚಾದು ಬರ್ಸ ಬುಡಿ ಬೊಕ್ಕ ಮರ ತರಿಟ್ಟು ಉಂತೆರಬಲ್ಲಿ ಅದು ಬತ್ತನ ಪೊಣ್ಣು ಅಟ್ಟ ಬರ್ತೆರಬಲ್ಲಿ ಒಂದೊಂಜಿ ನಮ್ಮ ಹಳೆಯ ಕಟ್ಟಿಗೆ ಸಂಬಂಧಪಟ್ಟನೇ ಒಂಜಿ ಗಾದೆ ಮದ್ಮೆ ಅದು ಬತ್ತನ ಪೊಣ್ಣು ಮಾಮಿಲ್ಲಲು ಅಧಿಕಾರ ತೋಜಾರ ಬಲ್ಲಿ ಪನ್ಪಡ ದೃಷ್ಟಿಡು ಈ ಗಾದೆನು ಕಟ್ಟದೇರು ಉಲ್ಟು ಕೆಲವು ಅಶ್ಲೀಲ ಗಾದೆ ಎಲ್ಲ ಉಂಡು ಆಂಡ ಗಾದೆ ಅಶ್ಲೀಲ ಆಂಡಲ ಆಯ್ತು ಪಿರವುದ ಉದ್ದೇಶ ಎಡ್ಡಪ್ಪುಡು ಅವು ಅಶ್ಲೀಲ ಅದು ಉಪ್ಪುಜಿ ಅಮ್ಮೆ ಪೀಚಿಂದೆಂಡ ಮಗೆ ಪೀಂಕನಾಂಟ್ಲ ಮೂಸುವೆ ಈ ಗಾದೆ ಒಂತೆ ಅಶ್ಲೀಲ ಅಂದ್ರೆ ನಂಗೆ ತೋಜು ಆಂಡ ಆಯ್ತ ಪಿರವುದ ಅರ್ಥ ಎಡ್ಡೆ ಉಂಡು ಅಮ್ಮೆ ಚಳ್ಳು ಬುದ್ಧಿದೆ ಆದಿತ್ತೆಡ ಅಮ್ಮನ ಆ ಚಳ್ಳು ಬುದ್ಧಿ ಒಂತೆ ಆಂಡಲ ಮಗಕ್ಕೆ ಬರು ಬನ್ಪುನ ಅರ್ಥೋಡು ಈ ಗಾದೆನ ಕಟ್ಟದೇರು ಕನ್ನಡರು ಈ ಗಾದೆಗೆ ಸಂವಾದಿಯಾದ ಹುಟ್ಟು ಗುಣ ಗಟ್ಟ ಹತ್ತಿದರೂ ಬಿಡದು ಪನ್ಪುನ ಗಾದೆ ಉಂಡು ಕೆಲವು ಗಾದೆಗಳನ್ನು ಪಿರವುಡು ಒಂಜಿ ಕಥೆನೇ ಉಪ್ಪುಂಡು ಏರಾಂಡ ಅಗತ್ಯ ಇಜ್ಜಾದನ ಅತ್ತಂದ ಪಳಕ್ಕು ಬರಂದನ ಕೆಲಸ ಮಾಡ್ತಂಡ ಎಂಕು ಪಣಬೂರ್ಗು ಬೊಯ್ಲಕ್ಕ ಪನ್ಪಿ ಗಾದೆ ಪನ್ಪೇರು ಒಂಜಿ ಇಲ್ಲಳು ರಾತ್ರಿ ಕಂಡನ್ನು ಬಿಡಿ ಪಾತ್ರ ನಿತ್ತೇರು ಬೇರೆದೇ ಇದೈ ಕುಳ್ಳುದು ಕೆಬಿಕೊರ ನಿತ್ತೆ ಎಲ್ಲ ಎಂಕುನು ಪಣಂಬೂರು ಕಡಪುಡೊಂದು ಕಂಡನಿ ಪಂಡೆ ಒಂದು ಎಂಕುಗೆ ಕೇಳು ಧನಿಕುಲು ಬೊಕ್ಕ ಎಂಚಿನ ಪಂಡೆರಂದು ಆಯ್ಕೆ ಬಿಗೊರ್ಜಿ ಮಣ್ಣದಾನಿ ಕುಲ್ಲೆ ಕಂಡೆ ಧನಿಕುಲು ಲಕ್ಕುಣಿಕ ದುಂಬು ಎಂಕು ಸೀದ ಲಕ್ಕದು ಪಣಂಬೂರ್ಗು ಪೋಯಿ
ಕಾಂಡ ದನಿಕುಳ್ಳಕ್ಕೆ ತೋನಕ ಎಂಕು ತೊಜ್ಜೆ ಅಂಚಿಂಚೆ ನಾಡಿಯರು ಎಂಕು ಇಜ್ಜೆ ಸುಮಾರು 10 ಗಂಟೆ ಆನಕ ಎಂಕು ಪಿರವತ್ತಿ ಈ ಓಳಿತ್ತಂಬೆ ದನಿಕುಳು ಕೇಂಡರು ಯಾನು ಪಣಂಬುರ್ಗು போய் ಎಂಕು ಪಂಡೆ ದಾಯಿಗ್ ಅವು ಇವರು ರಾತ್ರಿ ಪಂಡಾರತ್ತೆ ಎಂಕು ನೆಲ್ಲ ಪಣಂಬುರ ಕಡಪುಡುಂದು ಅಂಚ ಪೋದು ಬತ್ತೆ ಇಂಚ ಈ ಘಟನೆ ನಡೆದ ಬೊಕ್ಕ ಈ ಗಾದೆ ರೋಡಿಗೆ ಬರ್ತಂಡು. ಮಾಮಿ ಮರ್ಮಲಿಗೆ ಸಂಬಂಧಪಟ್ಟ ಕೆಲವು ಗಾದೆ ಎಲ್ಲ ಉಂಡು. ಮಾಮಿಗ್ ಮರ್ಮಲು ಮಗ್ತೆಗೆ ಕಾಣತಿಲಕ ಈ ಗಾದೆ. ಮಾಮಿಗ್ ಮರ್ಮಲು ಮಗ್ತೆ ಕಾಣತಿಲಕ ಒಂದು ಇಲ್ಲಲು ನುಪ್ಪುಗು ಲೆಕ್ಕದ ಅರಿಪಾಡೋಂತೇರು ಅಂದ್ರೆ ಬಡಪತ್ತದ ಇಲ್ಲವು ಅಂಚಾದು ಇದಕ್ಕೆ ಅವನಿಯರೇ ಅವೊಂದು ಇಚ್ಚಾಂಡು. ಒಂಜಿ ದಿನ ಮಾಮಿ ಮರ್ಮಲ್ ಇಜ್ಜಂದಿನ ತೂದು ಬಟ್ಟಲ್ಗೆ ಒಂತೆ ನುಪ್ಪು ಪಾಡ್ದು ಕತ್ತಲೆ ಕೋಣ್ ಹಿಡ್ಕೊಳ್ಳುದು ಉಣಿಯರೆ ಶುರು ಮಾಡ್ತಾಳೆ. ಒಂತೆ ಬಿಡ್ತಾನಾಗ ಮರ್ಮಲ್ ಬರ್ತಾಳೆ ಅಂಚೆ ಇಂಚಿ ತುಯ್ಯಲು ಮಾಮಿನ ನಾಡಿಯಲು ಮಾಮಿ ಇಜ್ಜನೆಂದು ನೆನೆತದು ಆಲ್ಲ ಒಂಜಿ ಬಟ್ಟಲ್ದು ನುಪ್ಪು ಪಾಡ್ದು ಅವೇ ಕೋಣೆಗೆ ಬರ್ತಾಳೆ. ಪುನಗ ಮಾಮಿ ಒಂಜಿ ಮೂಲೆ ಹಿಡ್ಕೊಳ್ಳುದು ಉಣೊಂದುಳ್ಳೇರು. ಮಾಮಿ ಏನ ನೆರ್ಪೇರು ಪಡ್ದು ಅರ್ನ ಬಾಯಿಡ್ದು ಎಂಚಾಲ ತಪ್ಪ ಹೊಡುಂದು ಆಲ್ ಪಂಡಲ್ ಮಾಮಿ ಹಿರಿಯ ಮಗ್ತೆಗೆ ಬಳಸ್ಯಾರೆ ನುಪ್ಪು ಗಣ ಇದೆ ಇಂಚ ಒಂಜಿ ತಪ್ಪು ಕೆಲಸ ಮಾಡ್ತಾನಲ್ಲ ಸಮಯ ಸ್ಫೂರ್ತಿ ಎಂಚ ತಪ್ಪವನಲ್ಲಿ ಕೊಂಡ್ನಿಕ್ ಒಂದೊಂಜಿ ಗಾದೆ ಕುಡಂಜಿ ಗಾದೆ ತೋಲೆ ಪಿರಾಕದ ತುಳುವರ್ನ ಬದುಕು ಎಂಚ ಐತಂದು ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ತನ್ನ ಚಾತುರ್ಪುಡು ಎಂಚ ಐಡ್ದು ಪಿದೈ ಬರುಳಿ ಪನ್ಪನಿಕ್ ಎಡ್ಡೆ ಉದಾಹರಣೆ ಈ ಗಾದೆ. ಅಪ್ಪೆ ಒಕ್ಕೆನೂಲು ಕಟ್ಟಿ ಬೊಕ್ಕ ಕಂಡನಿ ಕೈಪತ್ತಿನೇಟ ಯಾಣಿ ಏರೆಂಡ್ಲ ಮುಟ್ಟುದು. ಅಪ್ಪೆ ಒಕ್ಕೆನೂಲು ಕಟ್ಟಿ ಬೊಕ್ಕ ಕಂಡನಿ ಕೈಪತ್ತಿನೇಟ ಯಾನ್ ಏರೆಂಡ್ಲ ಮುಟ್ಟುದು. ಈ ಗಾದೆ ಪಿರೌಡು ಇಲ್ಲಿ ಪುರ್ಲುದ ಕತೆ ಉಂಡು. ಸುಮಾರು 5 ವರ್ಷ ದುಂಬುದ ಕತೆ ಉಂಡು. ಆ ಕಾಲೋಡು ಮೋಯ ಸಮುದಾಯದ ಪೊಂಜೋಳು ಇಲ್ಲಿಲ್ಲ ನುಂಗೆಲು ಮೀನು ಬಟ್ಟಿಡು ದುಂಬೊಂದು ಬರೋದಿತ್ತೇರು. ಅಪ್ಪ ಇತ್ತದರಕ ಅಂಗಡಿಡು ನುಂಗೆಲ್ ಮೀನು ಪುರ ತಿಕ್ಕೊಂದಿಜ್ಜಂಡು. ಈ ಮೋಯ ಪೊಂಜೋಳು ಬತ್ತದು ಇಲ್ಲಿಲ್ಲಡೆ ನುಂಗೆಲ್ ಮೀನು ಕೊರೊಂದಿತ್ತೇರು. ಅಪ್ಪಾಗ ಇತ್ತದರಕ ಬೋಡಾಯಿಲಕ ಬಸ್ತ ವ್ಯವಸ್ಥೆ ಇಜ್ಜಂಡು. ದೂರದ ಸಾದಿ ನಡತುಂದೇ ಬರೋಡು ಅಂಚಕ್ಳು ಬತ್ತೇರ್ನಂಡ ಪಿರ ಊರ್ಗು ಪೋಣಗ 6-7 ದಿನ ಹಾಕೊಂಡು ಅವಳೆ ಒಳಂಡ ಒಂಜಿ ಇಲ್ಲಲು ಗುರ್ತದ ಇಲ್ಲಲು ತಡೆಬಿಡಾರ ಮಾಡ್ತೋದಿತ್ತೇರು. ಆ ಕಾಲೋಡು ಇತ್ತದರಕ ಕಾಸ್ತ ವ್ಯವಹಾರ ಕಮ್ಮಿ ದಾಯಪಂಡ ನುಂಗೆಲ್ ಮೀನು ಜೊತೊನ್ನ ಒಕ್ಕಳು ಪೂರ ಇಲ್ಲದ ಪೊಂಜೋಳು ಅಕ್ಳ ಕಾಸು ಉಪ್ಪುಜಿ ಅಂಚ ಅದು ಇಲ್ಲದ ಎಂಚಿನ ಒಪ್ಪುಂಡ ಅರಿಯ ತಾರಾಯ ಇಂಚಿನ ಮಾತ್ರ ಅಕ್ಳಿಗೆ ಕೊರೊಂದಿತ್ತೇರು. ಐನು ಪೂರ ಅಲ್ಲಿ ಓಳು ತಡೆ ಬಿಡಾರ ಮಲ್ಪಲ್ಲ ಆ ಇಲ್ಲ ದಾಸ್ತಾರ ಮಲ್ತೊಂದಿತ್ತಲ್ಲ ಊರಿಗೂ ಪೇರ ಬಾಣಗ ಐನು ಕೊಡೋದಿತ್ತೇರು. ಒರ್ತಿ ಮಧ್ಯಾಹ್ನ ಪುಣ್ಣು ಇಂಚೆನೆ ಇಲ್ಲಿಲ್ಲದೆ ಹೋದು ನುಂಗೆಲು ಮೀನು ಮಾರೊಂದಿತ್ತಲ್ಲ ಒಂಜಿ ಊರುಡು ಅಲ್ಲಿನ ಗುರ್ತದಿಲ್ಲಲು ತಡೆ ಬಿಡಾರ ಮಾಡ್ತಾಳು ಅವಳೇರಿ ಜವನೆ ಇತ್ತೆ ಅಯ್ಯ ಅಲ್ಲಡ ಪಾತಿರದ ಅಕ್ಳಿಗೆ ಎಡ್ಡೆಪ್ಪು ಆಂಡು ಅಂತ ಬಿಡ್ಚಂದಿ ಬೇರೆಲ್ಲ ಆಪುಂಡು ಒಂದು ಪೂರ ಗುರು ಸುದ್ದಿ ಆಂಡು. ಒಂತೆ ಸಮಯ ಕರಿದು ಅಲ್ಲಿಗೆ ಮದ್ಮೆ ಹಾಕೊಂಡು ಕೆಲವು ದಿನ ಕರಿನಾಗ ಮೊನ್ನೆ ಮದ್ಮೆಗೆ ದುಂಬುದ ಕತೆಗಳು ಒಂಜೊಂಜೆ ಕಂಡಣಿಯನ ಕೆಬಿಕ್ಕು ಬೂರುಂಡು. ಬೊಡೆದಿಲ್ಲ ಕೇಣ್ವೆ ಹಾಲು ಇಜ್ಜಪ್ಪ ಯಾನಂಚಿನ ಬೇಲೆನೇ ಮಲ್ತಿಗಿಜ್ಜಿ ಒಂದು ಪೂರ ಜನಕುಲ ನಂಜಿ ಮಚ್ಚಾರದ ಪಾತೇರಳು ಒಂದು ಪನ್ಪಾಲು ಐಕ್ ಕಂಡಣಿ ಪನ್ಪೆ ಈ ಬಾಯಿಡು ಪಂಡ ಯಾವಂದು ಅಂಚಿನ ಕೆಲಸ ಮಲ್ತಿಜಿ ಎಂದು ಪ್ರಮಾಣ ಮಲ್ಪೊಡು ಬೊಡೆದಿ ಒತ್ತಂಡಾಳು. ಐದು ದುಂಬು ಯಾರು ಅಪ್ಪೆಲ್ಲಾಡೆ ಪೋದು ಬರ್ಪ ಎಂದು ಬಂಡಾಳು. ಅಪ್ಪೆಲ್ಲ ಅವಳೆ ಒಂದು ಕೈತಾಳಿತ್ತಳು ಹಾಲು ಅಪ್ಪೆಲ್ಲಾಡೆ ಪಾಯಲು ಹೋದು ಅಪ್ಪೆಡ ಪಂಡಾಳು. ಅಪ್ಪೆ ಎಂಕೊಂಜಿ ಸೊಂಟುಗು ಒಕ್ಕೆನೂಲು ಕಟ್ಟಲೆ ಎಂದು ಅಪ್ಪೆ ನೆರೆತೇರು ಒಕ್ಕೆನೂಲು ಕಡಿದು ಕೊಡು ಅಂಚದ ಪಸದ ಕಟ್ಟೆರ ಪನ್ಪಾಳು ಎಂದು ಅಪ್ಪೆ ಒಕ್ಕೆನೂಲು ಕಟ್ಟೇರು ಅಳ್ತು ಪಿರ ಕಂಡಂಗಿಲಡೆ ಬರ್ತದೆ ಇರುವೆಲ್ಲ ಪ್ರಮಾಣ ಮಲ್ಪರೆ ದೇವಸ್ಥಾನಕ್ಕೆ ದಡಿಯರು ಸಾದಿರೊಂಜಿ ತೋಡಿತ್ತಂದು ಐಕಿ ಪಾಂಪು ಪಡೆದಿತ್ತೇರು ಕಂಡಣಿ ಪಾಂಪು ಕಡತಿ ಬೊಡೆದಿ ಅವಳೆ ಉಂತಿಯಳು ತೋಡ್ದ ಆಯರಿಗೆ ಪೋಯಿನ ಕಂಡಣಿ ಬೊಡೆದಿನ ದಾಯಿ ಅವಳೆ ಉಂತದ ಪಾಂಪು ಕಡತದ ಬಲ ಅಂದು ಐಕ್ ಅಲ್ಲಿ ಎಂಕ್ ಕೋಡಿ ಹಾಕೊಂಡು ಕೈ ಸಂಗಿಜ್ಜಿಂದ ಬಂಡಾಳು. ಕೈ ಸಂಗಿ ಬಂಡ ಪಾಂಪು ಅಂತ ಉದ್ದ ಇತ್ತಂದ ನಮ್ಮ ಕಡಪೆರೆ ಕೊಂಜಿ ಅಡ್ಡ ಕಟ್ಟುದುಪ್ಪೇರು ಐನು 11 ಆಧಾರ 11 ಕಡಪೆರೆ ಐಕ್ ಕೈ ಸಂಗದ ಮನ್ಪೇರು. ಅಪ್ಪ ಕಂಡಣಿ ಕೂಡ ಈಯರೆಗೆ ಬರ್ತದೆ ಬೊಡೆದಿನ ಕೈಟ್ ಬರ್ತದೆ ಪಾಂಪು ಕಡಪೆ ದೇವಸ್ಥಾನಕ್ಕೆ ಹೋಗಿ ಬೊಕ್ಕ ಆಳು ಪ್ರಮಾಣ ಮಾಡ್ತಾಳು ಆಳು ಇಂಚ ಬಂಡಾಳು ಎನ್ನ ಅಪ್ಪೆ ಸೊಂಟು ಗುಕ್ಕೆ ನೋಡು ಕಟ್ಟಿ ಬೊಕ್ಕ ಕಂಡನ ಕೈಪತ್ತಿನೆಟ ಯಾನು ಬೇತೆ ಆಂಜೋಳನ್ನ ಮೇಯಿ ಮುಟ್ಟುದು ತುಳು ಏತು ಚಾತುರ್ಪದ ಪಾತ್ಯಾರನ್ನ ಸಾಮಾನ್ಯವಾದ ಸೊಂಟಗು ಒಕ್ಕೆ ನೋಡು ಕಟ್ಟುನು ಎಲ್ಲಿಯ ಜೋಕ್ಲುಪ್ಪುನಾಗ ಬೊಡೆದಿ ಆನೆಯೇ ಹೋದು ಅಪ್ಪೆಡ ಒಕ್ಕೆ ನೋಡು ಕಟ್ಟಾದಳಂದು ಕಣ್ಣನಿಗೆ ಚದಿರು ಇದು ಅರಿ ಎಡ್ಡೆಂತ ನಾಳಂದು ನೆನೆತ್ತೆ. ಈ ಗಾದೆಡು ನಮ್ಮ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ಚಾತುರ್ಪುಡು ಎಂಚ ಪಿದೈ ಬರುಳಿಂದು ನಂಗೆ ತೆರಿಯೋಳಿ
ತುಳುವೇರ್ನ ಗಾದಿಲೆಡು ನರಮಾಣಿ ವರ್ಗದಕ್ಕಳು ಮಾತ್ರ ಅಕ್ಲನ ಕಸುಬು ಜಾತಿ ಮುರ್ಗ ಪಕ್ಕಿಲು ದೈಮರಕ್ಕಲು ಉಚ್ಚುಲು ಮೀನುಲು ಆಚರಣೆ ಪದ್ಧತಿಲು ನಂಬಳಿಗಲು ಪದ್ದೆಯಿ ದುತ್ತೈತಲು ಸರ್ರೋದ ಅಂಗಳು ಇಂಚ ಪೂರಲ ಬರ್ಕೊಂಡು ಕುದುಕನ್ ನಂಬುದು ಬೆನ್ನಿ ಮಲ್ಸಿಲಕ ಒಂದೊಂಜಿ ಗಾದೆ ಒಂದೊಂಜಿ ಮುರ್ಗು ಸಂಬಂಧಪಟ್ಟನ ಕಾಡ ಮುರ್ಗ ಸಂಬಂಧಪಟ್ಟ ಮುರ್ಗಲಿಗೆ ಸಂಬಂಧಪಟ್ಟನ ಅಂಚಿನ ಒಂಜಿ ಗಾದೆ ಒಂದು ವಾಸ್ತವಡ್ದು ಒಂದು ದೂರ ಇತ್ತಂಗ್ಲ ಬದುಕಿಗೆ ಬಾರಿ ಮುಟ್ಟ ಇತ್ತನಂಚಿನ ಒಂಜಿ ಗಾದೆ. ಒಂಜಿ ಕುದುಕಾಗ ಬೆನ್ನಿ ಮಲ್ಪಡೋದು ಮನಸ್ಸಾಂಡು ಬೆನ್ನಿ ಬೆನ್ನಿಯರೆ ಏರಾಂಡ್ಲ ಒಂಜಿ ಜತೆ ಬೋಡೊಂದು ಆಲೋಚನೆ ಮಾಡ್ತಾನೆ ಆತನಗ ಅಡಿಗೊಂಜಿ ಕರಡಿ ಬರ್ತಂದು ಅಪಾಗ ಕುದುಕೆ ಕರಡಿಲ ಪನ್ಪುಂಡು ನಮ್ಮ ಓಡೋಡು ತಿರುಗದು ತಿನ್ಪುನು ಬಡ್ಚಿ ನಮ್ಮ ಬೆಂದದು ನಮ್ಮನೆ ತಿನ್ಕ ನಮ್ಮ ಬೆನ್ನಿ ಮಲ್ಪುಗಾಂದು ಕರಡಿಗಳ ಒಂದು ಸರಿಯಿಂದ ತೋಜೆಂಡು ಇರುವೆರ್ಲ ಬೆನ್ನಿ ಬೆಂದೇರು ಸುರುತ್ತ ಬೆಳಕು ಬಾರು ಬಿತ್ತಿಯದು ಬಾರು ಮುಂಗೆ ಬರ್ತದೆ ನೇಜಿ ಆಂಡು ಕುದುಕೆ ಬಾರಿ ಕುಸೇಳ್ದೈ ನನ್ನ ಕಂಡೋಡು ಬಾರು ಆಂಡ ಐಟ್ ಕರಡಿಗಳ ಪಾಳು ಕೊರಡಾಕೊಂಡೊಂದು ಕುದುಕೆ ನೆಲೆತಂದು ಐಕ್ ಒಂಜಿ ಕುಸೇಲು ಗುಬ್ಬುಂಡು ಅವು ಕರಡಿನ ಲೆತ್ತದ ಪಂಡು ಈ ಸರ್ತಿದ ಬುಲೆಟ್ ಭೂಮಿದ ಮಿತ್ತು ಆಯ್ನ ಪೂರ ಎಂಕ್ ಭೂಮಿದ ಉಲೈ ಬುಳೆಯಿನ ಪೂರ ನಿಕ್ಕಂದು ಕುದುಕನ ಇಕ್ಮತ್ತು ತೆರಿಯಂದನ ಕರಡಿ ಒತ್ತೊಂಡು ಕಂಡೋಡು ಬಾರಿ ಬೊರ್ಲದ ಬುಳೆ ಬರ್ತದೆ ಸುರುಕ್ಕೆ ತೀರ್ಮಾನ ಲೆಕ್ಕ ಕುದುಕೆ ಕೈಲು ಪೂರ ಕೊಯ್ದು ಬಾರ್ನ ರಾಸಿ ಬಾಡು ಪಾಪ ಕರಡಿ ಭೂಮಿದ ಉಲೈ ಒಕ್ಕುಂಡು ಏತು ಒಕ್ಕುಂಡಲ ಐಕ್ ತಿಕ್ಕನೆ ಬೇರು ಮಾತ್ರ ಬೇತದ ಆಳ ದಿಕ್ಕಜಿ ಅಪಗ ಕುದುಕೆ ಪನ್ನಂಡು ಪಾಪ ಈ ಸರ್ತಿ ನಿಕ್ಕದ ಆಳ ದಿಕ್ಕಜಿ ನಮ್ಮ ಕುಡಂಜಿ ಬುಳೆ ಮಲ್ಪುಗ ಐಟ್ ಭೂಮಿದ ಮಿತ್ತದ ಪೂರ ನಿಕ್ಕೆ ಆಂಡು ಎಂಕ್ ಭೂಮಿದ ಉಲೈ ದಿಕ್ಕನ ಮಾತ್ರ ಯಾವೊಂದು ಈ ಸರ್ತಿ ಕರಡಿ ಬಾರಿ ಕುಸಿಟ್ಟು ಹೊತ್ತೊಂಡು ಕುದುಕೆ ಮೂಳ್ಳ ಒಂಜಿ ಗೊಬ್ಬು ಗುಬ್ಬುಂಡು ಈ ಸರ್ತಿ ಕೆರೆಂಗದ ಬುಳೆ ಮಲ್ತೇರು ಊರು ಬಾರಿ ಕೊರ್ಲಾಂಡು ಕಂಡೆ ಓಡ್ಯಾರ ಆನಗ ಕುದುಕೆ ಕರಡಿಡ ಪನ್ನಂಡು ಕರಿ ಬುಲೆಟ್ ನಿಕ್ಕದಾಲ ದಿಕ್ಕಿ ಜತ್ತ ಈ ಸರ್ತಿ ಭೂಮಿದ ಮಿತ್ತದ ಬುಳೆನು ಪೂರ ಈದೆತನು ಎಂಕ್ ಭೂಮಿದ ಉಳಾಯದ ಬುಳೆ ಮಾತ್ರ ಯಾವ ಒಂದು ಸರಿ ಕರಡಿ ಇತ್ತಿ ಕೆರೆಂಗದ ಬೂರಲು ಪೂರ ಪುರ್ತದ ರಾಸಿ ಪಾಡಿಡು ಐಕ್ ಬೂರ ತಂದೆ ಬೆತ್ತದ ಆಳ ತಿಕ್ಕಜಿ ಕುದುಕೆ ಕಂಡಲೇನು ಪೂರ ಉಪ್ಪುದು ರಾಸಿ ಪಾಡು ಕರಡಿದ ಎದುರೇ ಕರು ಪೂರ ಅಗೇರ ಶುರು ಮಾಡ್ತಂದು ರಡ್ಡು ಬುಲೆಟ್ಲ ಕರಡಿಗದ ಆಳ ತಿಕ್ಕಜಿ ಅವು ಬೆಂದಿರಿ ಮಾತ್ರ ನನ್ನ ಈ ಕುದುಕನ ಸಾವತನೆ ಬುಡ್ಚಿ ಬಂದು ಅವು ಕಾಡಿಗೆ ಬಳಿತಂದು ಒಂದು ಕುದುಕ ಗಾದೆ ನಮ್ಮ ಬದುಕಡ್ಲಿ ಹೆಂಚೇನೆ ನಮ್ಮ ಒರಿಯಡ ವ್ಯವಹಾರ ಮಾಡ್ಕೊಂಡಾಗ ಆಯನ ದುಂಬು ಬಿರ ತೆರಿಯ ನೋಡು ಈಜಿಂದ ಕರಡಿಗೆ ಆಯನ ಗತಿಯೇ ನಂಕಲ ಅವು ನನ್ನ ದಿನನಿತ್ಯ ನಮ್ಮ ಸಾಮಾನ್ಯವಾದ ಗಳಸೊಂದುಪನ್ನ ಕೆಲವು ಗಾದೆಲಿನ ತೂಕ ತಾರಿ ಕಂಡೋಗು ಮೂಜಿ ಬುಳೆ ಬೆನ್ನಿ ಬೆನ್ನಡಂಡ ನೀರ್ದ ಆಶ್ರಯ ಬೋಡು ತಾರಿನ ಕಂಡೋಲಿಡು ಪಂಡ ಕೆಲವು ಬಯಲ ಕಂಡೋಲಿಡು ಮೂಜಿ ಬುಳೆದ ಪ್ಯಾರ ಹಾಕೊಂಡು ಸುಗ್ಗಿ ಎಣ್ಣೆಲು ಕೊಳಕ್ಕೆ ಇಂಚ ಅಂಚನೆ ನಮ್ಮ ಬದುಕಡ್ಲ ದರ್ಪ ಟೇಂಕಾರ ಸೋಜ ಒಂದೆ ತಗ್ಗದು ಬಗ್ಗದು ನಡತಂಡ ನಂಗೆ ಎಡ್ಡ ಫಲ ತಿಕ್ಕೊಂಡು ಪಂದು ಈ ಗಾದೆದ ಆಶಯ ತೇವದ ಕಾರ್ಗೆ ಕಂಜಿ ಕಟ್ಟದ ಬತ್ತಿಲಕ್ಕ ಒಂಜಿ ಅಮಸಾರದ ಬೇಲೆ ಮಲ್ತನಕ್ಲಿಗೆ ಈ ಬೇಲೆ ಮಲ್ಪೇರು ಬಡವೇ ಆದ ಪುಟ್ಟೆರ ಬಲ್ಲಿ ತಜಂಕಾದ ಕೊಡಿಪೆರ ಬಲ್ಲಿ ಒಂದು ಬಡತನಗು ಸಂವಾದಿ ಆಯ್ನ ಉಪ್ಪುನೊಂಜಿ ಗಾದೆ ಬಡವೇ ಆದ ಪುಟ್ಟುಂಡ ಆಯ್ಗೆ ಏಪಲ ಕಷ್ಟ ತಪ್ಪೆರೆಜ್ಜಿ ಅಂಚನೆ ತಜಂಕಲ ತೆಗಿಲ ಬಣ್ಣಗನೆ ಕಿನ್ಕದು ದೆಪ್ಪೇರು ಗಾಳಿ ಬರಂದೆ ಇರೆ ಪಂದಂದು ತೂ ಇಜ್ಜಂದೆ ಪುಗೆ ಲಕ್ಕಂದು ಇರೆ ಪಂದೋಡಂಡ ಗಾಳಿ ಬರೋಡು ಅಂಚನೆ ಪುಗೆ ಲಕ್ಕೋಡಂಡ ತೂ ಉಪ್ಪೋಡು ಒಂದು ರಡ್ಡಲ ಇಜ್ಜಿಂಡ ಇರೆಲ ಪಂದಂದು ಪುಗೆಲ ಬರಂದು ಪಂಡ ಒಂಜಿ ಸುದ್ದಿ ಪುಟ್ಟೋಡ್ದಂಡ ಎಂಚಿನಾಂಡಲ ಕಾರಣ ಓಡು ಕೆಲವರು ಎಲಿ ಪೊಯ್ನವಳು ಇಲಿ ಪೊಂಡುದಲ ಪಂಪೇರು ಕಪ್ಪ ಗಾತ್ರೋಡು ಬಾರಿ ಮಲ್ಲ ಬಂಜಿ ಕಪ್ಪಲ್ ಹಿಡಿದಿಲ್ಲ ಕಪ್ಪಲ್ಗೆ ನಮ್ಮ ದಿಂಜ ಉಂಡ ಒಂಟು ಅವು ದಿಂಜ ಉಂಟು ಬಂಜಿ ದಿಂಜಾವು ಅವು ಖಾಲಿ ಯಾವ್ದು ಉಪ್ಪುಂಡು ಪಂಡ ನಮ್ಮ ತಿನಿಯರೇ ಪುಟ್ಟೆರಲ್ಲಿ ಬದುಕೆರೆ ಗಾತ್ರೋಡು ಸಮಾಜರು ಎಡ್ಡೆ ಕೆಲಸಗಳು ಮಾಡ್ಕೊಂಡು ಈ ಗಾದೆದ ತಾತ್ಪರ್ಯ ಉಪ್ಪು ತಿಂದ ನಾಯಿ ನೀರು ಪರ್ವೆ ಉಪ್ಪುಗೂ ನೀರು ಪರ್ಸೋಣ ಗುಣ ಉಂಟು ಜಾಸ್ತಿ ಉಪ್ಪು ತಿಂದ ನೀರ್ಲ ಜಾಸ್ತಿ ಬರೋದು ಆಂಡ ಈ ಗಾದೆಡು ಉಪ್ಪು ತಿನ್ಪುನು ಪಂಡ ತಪ್ಪು ಕೆಲಸ ಮಲ್ಪುನು ಏರು ತಪ್ಪು ಕೆಲಸ ಮಲ್ಪೇರ ಅಕ್ಕಳು ಐತ ಫಲ ತಿನ್ಪೇರು ಈ ಗಾದೆದ ಅರ್ಥ ಅಡಿಸುವುದು ಕಾಡದೆ ನಮ್ಮ ಕೆಲಸ ಮಲ್ಪನಾಗ ನಮ್ಮ ಸ್ಥಿತಿ ಗತಿನ ಸೇರಿ ನೋಡು ಇಜ್ಜಿನಾಟ ನಮ್ಮ ಕಷ್ಟ ನಷ್ಟ ಬರಡಾವು ಒಂದು ಗಾದೆಗೆ ಸಂವಾದಿಯಾದ ಕಣ್ಣರುಡು ಹಾಸಿಗೆ ಇದ್ದಷ್ಟೇ ಕಾಲು ಚಾಚು ಪನ್ಪನ ಗಾದೆಲ ಉಂಟು ತನ್ನ ಬೆರಿ ತನಕ ತೋಜಂದು
ಒರಿ ತಪ್ಪು ಮಾಡ್ತೇಂಡ ಐನು ಗೆರ್ತುವ ಜಾಗಕ್ಕೆ ಬಸ್ ಜನ ಸೇರು ಆಂಡ ನಮ್ಮ ತಪ್ಪು ಮಾಡ್ತೀವಿ ನಾವು ನಂಗೆ ಗೊತ್ತಾಪುಜಿ. ಇಂಚಿತ್ತಿನ ಸಾರ ಸಾರ ಗಾದೆಲು ನಮ್ಮ ತುಳು ಭಾಷೆರುಂಡು. ನಮ್ಮ ಹಿರಿಯಕಳು ಪಾತೆರಗು ಗಳಸೊಂದಿತ್ತಿನ ಇಂಚಿನ ಗಾದೆಲು ಇನಿ ಕನ್ಮದೆ ಒಂದು ಇತ್ಯದ ಪೀಳಿಗೆದು ಈ ಗಾದೆದ ಮಹತ್ವಗಳನ್ನು ಸರಿಪವನ ಕೆಲಸ ಮಾಡಿಕೊಡು. ಶೈಕ್ಷಣಿಕ ಸಂಸ್ಥೆಗಳು ಸಂಘ ಸಂಸ್ಥೆಗಳು ಇದನ್ನು ಒರಿಪವನ ಜವಾಬ್ದಾರಿ ಜೊತೆಗೆ ಒಂದೊಂದು ಶ್ರೀ ಚನ್ನಬಸವ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಒಕ್ಕ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಗಳನ್ನು ಸೇರಿಗಿಡ ನರಪುನ ಜ್ಞಾನ ಪರಪುದ ಇದು ತೈಗಡು ತನ್ನ ಜ್ಞಾನದ ಪದಿಕಡಿ ತನ್ನ ಕೆಲವು ವಿಷಯಗಳನ್ನು ಟಿಗೆ ಪಟ್ಟು ಅಂದ್ರೆ ಅವಕಾಶ ಮಾಡಿಕೊನ್ನ ಮಾತ ಸಂಘಟಕರಿಗಳ ಸೊಲ್ಮೆ ಸಂದಾದು ಎನ್ನ ಪಾತೆರಗು ಮುಗಿತಳದ ಬೊಟ್ಟು ದೀಪೆ ಸೊಲ್ಮೆ. ಗಾದೆಲು ಜನಕಲಿನ ಸಾರ್ವಜನಿಕ ಸುತ್ತು ಗಾದೆಲು ಬದುಕದ ಅನುಭವಡು ಪುಟ್ಟುನು ಪನೊಂದು ಈ ಗಾದೆಲೇನು ಒರಿಪಾವುನ ಕಜ್ಜ ನಮರ್ದ ಮಾತೆರೆಡ್ಲ ಆವೋಡು ಪಂದು ಬಯಕೊಂದು ಬಾರಿ ಪೊರ್ಲುಡು ಗೇನದ ಪೊಲಬು ಕೊರ್ನ ಚಂದ್ರಹಾಸ ಕಣಂತೂರು ಮೆರೆಗು ಎಂಕ್ಲ ತುಳು ಅಧ್ಯಯನ ಕೂಟದ ಪರವಾದ ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲೆ. ನಮ್ಮ ಈ ಕಜ್ಜಗ್ ಮಲ್ಲ ಬಿನ್ನೇರಾದ ಪಾಲು ಪಡೆತಿನಾರು ಶ್ರೀ ಮನೋಹರ ಬಳಂಜ ವರದಿಗಾರರು ವಿಜಯವಾಣಿ ಪತ್ರಿಕೆ ಬೆಳ್ತಂಗಡಿ. ಮೆರನ ಪರಿಚಯ ಪತ್ರಿಕೋದ್ಯಮಡು ಬೇಲೆ ಬೆನಂದು ಯುವಶಕ್ತಿ ಕ್ರಾಂತಿ ಪತ್ರಿಕೆ ಪ್ರಜಾವಾಣಿ ಸಂಜೆವಾಣಿ ನಮ್ಮ ಬಂಟ್ವಾಳ ಎಂಚಿತ್ತಿನ ಪೇಪರ್ಡ್ ಕಜ್ಜ ಮಲ್ತೊಂದು ಇತ್ತದು ಕರ್ನಾಟಕ ರಾಜ್ಯೋಡೆ ಮಾಮಲ್ಲ ಪೇಪರ್ ಆಯಿನ ವಿಜಯವಾಣಿ ಬೆಳ್ತಂಗಡಿ ತಾಲೂಕುಡು ಮಲ್ಲ ವರದಿಗಾರರಾದ ದಿಗ್ವಿಜಯ ದೃಶ್ಯ ಮಾಧ್ಯಮಡು ಸೇವೆ ಸಂದಾಯಿತ ಮಲ್ತೊಂದು ಉಲ್ಲೇರು ಮೇರು ಭಿನ್ನಾದಿಗೆದ ಮದಿಪುನು ಕೊರಡು ಪಂದು ಕೇನೊಂದುಲ್ಲೆ.
ತುಳು ಅಪ್ಪೇರ್ ಜೋಕ್ಲೆ ಮಾತಾಡಗಳ ನಮಸ್ಕಾರ. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಮಂಗಳೂರು ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಕೂಟ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಘಗಳನ್ನ ಸೇರಿಗೆಡು ಮಾತರ್ನ ಒಟ್ಟು ಮಾಡ್ತದು ಈ ಒಂದು ಚಿಂತನ ಮಂಥನ ಕಾರ್ಯಕ್ರಮ ಡಾಕ್ಟರ್ ಮಾಧವ್ MK, ಡಾಕ್ಟರ್ ಲಕ್ಷ್ಮೀದೇವಿ, ವೇದಸ್ಮಿತಾ ರಾಹುಲ್ ಬಕ ಶ್ರುತಿ ವಾಣಿ ಲೋಕಯ್ಯ ಕೊಂಡಾಣ ಬಕ ನಮ್ಮ ಗೇನದ ಬಲಬು ಕೊರ್ತಿನ ಚಂದ್ರಸ ಕಣಂದೂರು, ಮಲ್ಲ ಭಿನ್ನರಾಯನ ಮನೋಹರ ಬಳಂಜ ಮಾತ ಸೇರು ತುಳುವರ್ನ ಜೀವನ ಅನುಭವದ ಗಾದೆಲು ಗೇನ ಪೊಲುಬುದ ಪರಪು ಹೆಗ್ಗೆ ನೂತ ಏಳು ಒಂದೆತ್ತ ಬಗ್ಗೆ ಪಾತೆರ್ನ ಬರಕ್ಕೆ ಎಂದೇನು ಎಂಕಲು ತುಳು ಎನ್ನಾಗೈತೆ ಕುಡ್ಲ ಮಾತ್ರ ಅಂದ ಎನ್ನದ ಇಜ್ಜಿ ತುಳು ಕಾಸರಗೋಡು ಕಾಸರಕೋಡು ಮುಟ್ಟ ಉಂಡು ಅಂಚಿ ಉತ್ತರ ಕನ್ನಡದ ಕಾಸರಕೋಡು ಮುಟ್ಟ ಉಂಡು. ನಾನು ದಕ್ಷಿಣ ಭಾಗದ ತುಳುನಾಡದ ರಾಜಧಾನಿ ಬಾರ್ಕೂರು ದಂಚಿದ ಹೊತ್ತಿನಾಯೆ ನಮ್ಮ ಬದುಕುಡು ಬೋಡಾನಾತು ಬದುಕುದ ಅನುಭವ ನಮ್ಮ ಗಾದೆ ರೂಪಡು ಬರೋದುಂಡು. ಹೆಚ್ಚಿನಕ್ಲೆ ಗೊತ್ತಿಜ್ಜಿ ನಮ್ಮ ಬದುಕದ ಅನುಭವನೇ ಒಂದು ಗಾದೆ. ಅವು ಕನ್ನಡ ಉಪ್ಪು, ತುಳು ಉಪ್ಪು, ಸಂಸ್ಕೃತ ಉಪ್ಪು ಒಯ್ತಾಂಡಲ್ಲ ನಮ್ಮ ದೇತನ ಅನುಭವ ಸಾರನ ನಮಗೆ ಕೊಡ್ತಾ ಅಂಡ ಪೇಂಟೆಡ್ ಪೂರ ಒಂದು ಮಾಜೊಂದುಂಡು. ಹಳ್ಳಿಡು ಪೋನಾಗ ಈ ಗಾದೆಯನ್ನು ಜಾಸ್ತಿ ನಮ್ಮ ಅನುಭವಕ್ಕೆ ಬರ್ಪುಂಡು. ಅಂಡ ನಿಕ್ಲವು ಗೋಷ್ಠಿದ ಪೇಪರ್ ಪ್ರಿಂಟ್ ಮಾಡ್ತಿಲ್ಲಕ್ಕ ನೆಂಕು ಕೆಲವು ಭಾರಿ ಖುಷಿ ಆಯ್ನ ಪಂಡ ಅಲೆಕ್ಕೆ ಪುಳಿಬೋಡೆ ಅದು ಪಂಡ ಓ ವಿಷಯ ಎಲ್ಲ ಜಾಸ್ತಿ ಇರಬಲ್ಲಿ ಓ ಏತುಪ್ಪುಡು ಆತೆ ಉಪ್ಪಡು ಹಾಸಿಗೆ ಇದ್ದಷ್ಟು ಕಾಲು ಚಾಚು ಒಂದು ಕನ್ನಡದ ಪಣ್ಣಕ ಅಲೆಕ್ಕು ಪುಳಿಬೋಡೆ ಪಂಪನ ಏತು ಒಂಜಿ ಮೋಕೆದ ಒಂಜಿ ಪೊರ್ಲುದ ಪಾತ್ಯಾರ ಬಾರಿ ಖುಷಿ ಅಂಡವು ಬಕ ಕೆಸರ್ಗೆ ಕಲ್ಲು ದಕ್ಕಂಡ ಮೋನೆಗೆ ರಟ್ಟು ಒಂದು ಬಾರಿ ಎಡ್ಡೆದ ಒಂಜಿ ಪಾತ್ಯಾರದಾರೆ ನಮ್ಮ ಓ ವಿಷಯ ಮಲ್ಪನಾಗಲ ತೂದು ಸಮ ಮನಸ್ಕರು, ಸಮಚಿಂತಕರು, ಸಮವಾದ ನಮ್ಮ ಜ್ಞಾನ ಉಪ್ಪುನ ಜನಗಳೊಟ್ಟಿಗೆ ನಮ್ಮ ಗಲಾಟೆ ಗೌಜಿ ಮೋಕೆ ಪೂರ ಮಲ್ಪೊಡಿಗೆ ಈ ಜಂಡ ಅವು ಕೆಸರಿಗೆ ಕಲ್ಲದ ಕಂಡ ಮೂನೆಗೆ ರಟ್ಟೆಲ್ಲ ಕಾಪುಂಡು ಒಂದು ಮಕ್ಕೊಂಜಿ ನಾಯಿಡ ಪಂಡ ಬೀಲಡ ಪಂಡಗೆ ಬಂತೆ ನಿಜವಾದ ಒಂದುಲ ಒಂಜಿ ಬಾರಿ ನೆನಪುದಿ ಒಂದು ಪಾತ್ಯಾರ ನಾಯಿಗೆ ಪಂಡ ಬೀಲೆಗೆ ಎರಡರ ಪನ್ಪುನಿ ಆಯ್ನಾನು ಎರಡೇ ಪನ್ಪುನಿ ಬೇಲೆ ಅವಳು ಐರಿಚ್ ಅಂಚೆ ಅದು ಒಂದು ತುಳುನಾಡದ ವಿಶೇಷವಾದ ನಾಯಿಡ ಪಂಡ ಬೀಲಡ ಪಂಡ್ಲಕ್ಕ ಒಂದು ಪಣ್ಣಗನೆ ಜನಗಳಿಗೆ ಅರ್ಥ ಆದ ಪೋಪುಂಡು ಒಂದಿಡ್ದಾಗನು ನ್ಯಾಯ ಆಗ್ತದ ಬಕ್ಕ ತುಳುವರ ಮನಸ್ಸು ತುಳುವೆ ಪೆಲತ್ತ ಕಾಯಿದ ಲೆಕ್ಕ ಅಂದು ಪೆಲತ್ತ ಕಾಯಿಡು ಬರ್ಕೆ ಪೆಲತ್ತ ಕಾಯಿ ತುಳುತ ಪೆಲತ್ತ ಕಾಯಿ ಉಂಡು ಪೆಲತ್ತ ಕಾಯಿ ಲೆಕ್ಕ ಉಂಡು ಅಂಡ್ ಅವು ಹಣ್ಣಾನಾಗ ಪೆಲತ್ತ ಕಾಯಿ ನಮ್ಮ ತುಳುವೆ ಪೆಲತ್ತ ಕಾಯಿ ತಿನ್ನೀರು ಏತು ಖುಷಿ ಏತು ಪೊರ್ಲು ಹಾಕೊಂಡು ತುಳುವರ ಮನಸ್ಸು ಆತ ಬ್ರಾಡ್ ಮೈಂಡೆಡ್ ಪೀಪಲ್ ಅಂದು ಇಡೀ ಕುಡ್ಲಡನ ಬ್ರಿಟಿಷ್ ಸರ್ಕಾರಲ ಪಂತುಂಡು ತುಳುವರ್ನ ಮನಸ್ಸು ಈ ಜೀವನ ಕ್ರಮದ ಬಗ್ಗೆ ಬಕ ಮೂಂಕುದಾಂತಿ ನಾಲೆಗೆ ಮೂಗುತ್ತಿದಾಯಗೆ ಬಟ್ ಏತು ಬೋಡು ಆತೆ ಪೊಡು ಇಜ್ಜೇನ ವಿಷಯಕ್ಕೆ ನಮ್ಮ ಕೈ ಚಾಚರೆ ಬಲ್ಲಿ ಅನ್ಪುನ ಒಂದು ಪೂರ ಬದುಕುದ ಸಾದಿಲು ಪಂದು ಕೊರಿಯರು ಹೆಂಗ್ ಬಾರಿ ಮೋಕೆ ಅಂಡ್ ಈ ವಿಷಯದ ನಿಕ್ಕಲ್ ಪೂರ ಎನ್ನ ನೆಡೆಗೆ ಒಂಜಿ ಅಧ್ಯಕ್ಷ ಆದಲ್ ಎತ್ತದು ಯಾನ್ಲ ಇತ್ತೆ ಅವಳು ಎಂಕಲ್ನ ಊರದಂಚಿ ಪೂರ ತುಳು ಇಜ್ಜಿ ಬಾರ್ಕೂರು ಬ್ರಹ್ಮವರ ಅಂಚಿ ಪೂರ ತುಳು ಇಜ್ಜಿ ಮಾಜದ್ ಪೋತುಂಡು ಅಂಡ ತುಳುವೇಶ್ವರ ಟೆಂಪಲ್ ಪೂರ ದೇವಸ್ಥಾನ ಪೂರ ಉಪ್ಪುನಿ ನಮ್ಮ ಬಸರೂರುಡು ನಮ್ಮ ಬಾರ್ಕೂರುಡು ಉಪ್ಪುನಿ ಇಜ್ಜಿ ಅಂಚೆ ಅದು ತುಳು ಜೀವನ ಕ್ರಮ ಅಧ್ಯಯನ ಮಲ್ಪುನಾಗ ತುಳು ಸಾಹಿತ್ಯ ಬಳಚಿನ ಬಗ್ಗೆ ಚಿಂತನೆ ಮಲ್ಪುನಾಗ ಖಾಲಿ ಕುಡ್ಲ ಒಂದು ಕಾನ್ಸಂಟ್ರೇಟ್ ಮಲ್ಪೆರ ಬಲ್ಲಿ ಅವಳ ಅಂಚಿ ಬಸರೂರು ಬಾರ್ಕೂರು ಸಂಸ್ಥಾನ ಉಂಡು ಈವನ್ ಹೊನ್ನಾವರ ಮೊಟ್ಟ ತುಳುತ ನಾಡದ ಒಂದು ಉಂಡು ಅಂಚನೆ ಇಮೆಚ್ಚು ಬೆಳ್ತಂಗಡಿ ಉಂಡು, ಉಳ್ಳಾಲ ಉಂಡು, ಮೂಲ್ಕಿ ಸೀಮೆ ಉಂಡು, ಅಂಚನೆ ಕಾಸರಗೋಡು ಸೀಮೆ ಉಂಡು ಒಂದು ಪೂರ ಒಟ್ಟಾದ ಈ ಸಂಘಟನೆ ನಾಲೈನು ಸಂಘಟನೆ ಸೇದು ನಿಕ್ಲು ಇಂಚಿನ ಒಂಜಿ ಬೊಲಪ್ ಮಲ್ತಂದುಲ್ಲೇರು ಒಂದು ಬೆಳಕು ಚೆಲ್ಲುನ ಬೇಲೆ ಆವೊಂದುಂಡು ಒಂದು ಗಟ್ಟಿ ಅವಡು ತುಳುನಾಡು ಪಂಡ ಖಾಲಿ ಒಂಜಿ ಜಿಲ್ಲೆ ಒಂಜಿ ತಾಲೂಕು ಒಂಜಿ ಗ್ರಾಮ ಅಂದತ್ತು ತುಳು ಜಿಲ್ಲೆ ಪಂಡ ಅರ್ಧ ಕರ್ನಾಟಕ ಬರ್ಕೊಂಡು ಮೈಸೂರು ರಾಜ್ಯರ ಕಾಲದ ಚಿಂತನೆ ಮಲ್ತು ಪೋನಾಗ ಇಡೀ ಮೈಸೂರು ಡಿವಿಷನ್ ಬರ್ಪುಡು ಅಂಚೆ ಅದು ಈ ಬಗ್ಗೆ ನೀವು ಮಲ್ಪುನ ಒಂಜಿ ಚಿಂತನೆ ಭಾರಿ ಎಂಕ್ ಖುಷಿ ಅಂಡ್ ಈ ರೀತಿ ನನಲ ಜನಕಲ್ನ ಎಜುಕೇಟೆಡ್ ಜನಕಲ್ನ ತುಳು ಇತ್ತೆ ಮೋನಾಳ್ವರ್ನ ಒಂದು ಅಧ್ಯಕ್ಷತೆ ಕೊಂಜಿ ತುಳುಗೆ ಸ್ಥಾನಮಾನ ತೆಕ್ಕುನ ಬಗ್ಗೆ ರಾಜ್ಯದ 2ನೇ ಆಡಳಿತ ಭಾಷೆ ಆಪ್ನ ಬಗ್ಗೆನ ಚಿಂತನೆ ಆವೊಂದುಂಡು. ಈ ರೀತಿ ನಮ್ಮ ಚಿಂತನೆ ನಮ್ಮ ಎಜುಕೇಟೆಡ್ ಜನಕಲ್ ಪೂರ ಬತ್ತದ ಪಾತ್ಯರ್ನ ಚರ್ಚೆ ಚಿಂತನೆ ಮಲ್ತಂಡ ನನೊಂದು ಹತ್ತು ತುಳುಕೆ ಒಂಜಿ ಮೈಲುಗಲ್ಲ ಅವು ಅಂತ ಬಂದು ಎಂಕೆ ಅಧ್ಯಕ್ಷ ಅದು ವೇಲೆ ಮಲ್ಪೆರ ಕುಲ್ಲುದು ನಿಖಲ್ ಮಸ್ತ್ ಮಲ್ಲ ಜನಕಲು ಉಳ್ಳೇರು ತುಳುಟ ಯಾನು ಕನ್ನಡ ಅಂಡ ಮಸ್ತ್ ಬರತಿನಾಯೆ ಮಸ್ತು ಪಾತ್ಯರ್ನ ಅಂಡ ತುಳು ಎನ್ನ ದುಂಬುದ ಎನ್ನ ಊರದ ಭಾಷೆ ಅಂಡಲ್ಲ ಜಾಸ್ತಿ
ಏನ್ ಪಾತ್ರನ ಕನ್ನಡ ಅದು ಏನ್ ಜಾಸ್ತಿ ಸಾಹಿತ್ಯ ರಚನೆ ತುಳುಟ ಆತಿಜಿ ಅಂಡಲ ಸಾಕಷ್ಟು ಮುರಣಿ ಒಂದು ಪುಸ್ತಕನ ತುಳುಕು ಟ್ರಾನ್ಸ್ಲೇಟ್ ಮಾಡ್ತಾನಮ್ಮ. ಕಾಯಿಲೆಗಳು ಮನೆ ಮಾತು ವೈದ್ಯರು ಕಿವಿ ಮಾತು ಎನ್ನುವ 10 ವರ್ಷದ ಹಿಂದೆ ನಾವು 60 ಜನ ವೈದ್ಯರು ಬರೆದ ಒಂದು ಪುಸ್ತಕನ ನಮ್ಮ ತುಳುಕು ಟ್ರಾನ್ಸ್ಲೇಟ್ ಮಾಡ್ತಾ ಸೀಕ ಸಂಕಟ ಕೊಂಡದು ನಿಖಲ್ ಮಾತಾಡಲ ಓದೋಲಿ ತುಳು ಸಾಹಿತ್ಯ ಅಕಾಡೆಮಿ ಅವನು ಪಬ್ಲಿಷ್ ಮಾಡ್ತದಂಡು ಕಾಯಿಲೆಗಳ ಬಗ್ಗೆ 60 ಕಾಯಿಲಿತ ಬೇತೆ ಬೇತೆ ವಿಧದ ಬಗ್ಗೆ ಕುಡ್ಲದ ಸೀನಿಯರ್ ಡಾಕ್ಟರ್ ಬರತಿನ ಒಂದು ಪುಸ್ತಕ ಅವಳುಂಡು ₹100 ಕೊರನ ಆ ಪುಸ್ತಕ ತೆಕ್ಕೊಂದುಂಡು. ತುಳು ಸಾಹಿತ್ಯ ಅಕಾಡೆಮಿ ವೈದ್ಯ ಸಾಹಿತ್ಯಡ್ಲ ಮಲ್ಲ ಬೇಲೆ ಮಾಡ್ತಂಡು ಆ ನೆಲಟ್ಲ ನಿಖಲ್ ಏನನ್ನ ಎಡೆಗೆಲ್ಲ ಎತ್ತದು ಒಂಜಿ ಮೋಕೆ ತೋಜನಕ್ಕೆ ನಿಕ್ಲೆ ಪೂರ ಒಂದನೇ ಸಂದು ಏನ ಪಾತ್ಯರ ಮುಗಿಸುವೆ. ವಂದನೆಗಳು. ನಮ್ಮ ಬದುಕೊಡು ಬೋಡಾಯ್ನಾತ್ ಅನುಭವ ಕೊರ್ಪಿನವೇ ಗಾದೆ ಬದುಕುಗು ಒಂಜಿ ಅನುಭವವೇ ಗಾದೆಲು ಪಂಡದು ತುಳು ಒರಿಪಾವನ ಕಜ್ಜ ನಮ್ಮ ಮಾತ್ರೆರ್ದುಲ ನಡಪೋಡು ಪಂದು ನಮಕ್ ಒಂಜಿ ಸಾಧಿತೆರ್ಪಾದು ಗುರ್ಕರ್ಮದ ಮದಿಪು ಕೊರ್ನ ಲೇಸದ ಗುರ್ಕಾರ್ಲಾಯ್ನ ಡಾಕ್ಟರ್ ಎಂ ಅಣ್ಣಯ್ಯ ಕುಲಾಲ್ ಉಳ್ತೂರು ಅಧ್ಯಕ್ಷರು ಪುಟ್ಟಣ್ಣ ಕುಲಾಲ್ ಮಂಗಳೂರು ಮೆರೆಗು ಇಂಕಲ್ನ ತುಳು ಅಧ್ಯಯನ ಕೂಟದ ಪರವಾಗಿ ಸೊಲ್ಮ ಸಂದಾಗಿಲ್ಲ. ನನ್ನ ದುಂಬಗು ಈ ಕಜ್ಜದ ವಿಷಯದ ಬಗ್ಗೆ ಏರೆಗಾಡಲ ಪ್ರಶ್ನೆ ಇತ್ತಂಡ ಕೇನೊಲಿ. ಮುಂದುವರಿಸಲಿ ಪುಷ್ಪಲತಾ. ಓಕೆ, ಅಕ್ಕೇರಿಗಾದ ಈ ಒಂಜಿ ಲೇಸಗ್ ಅರ್ಚಿಡು ಲೆತ್ತಿನ ಗುರ್ತಗ್ ಪೊರ್ತುಡು ಬತ್ತದು ಸೇರಿದಿನ ಮಾತ ಭಿನ್ನರೆಗಳ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ. ಇನ್ನಿತ ಈ ಒಂಜಿ ಪೊರ್ಲ ಕಜ್ಜೋಡು ಗೇನದ ಪೊಲಬುದ ಪರಪು ಎಗ್ಗೆ ನುತ್ತ ಏಳು ತುಳುವೆರ್ನ ಜೀವನಾನುಭವದ ಗಾದೆಲು ಈ ವಿಷಯದ ಬಗ್ಗೆ ಗೇನದ ಪೊಲಬುಕರ್ನ ಶ್ರೀ ಚಂದ್ರಹಾಸ ಕಣಂತೂರು ನಿವೃತ್ತ ಲೆಕ್ಕಾಧಿಕಾರಿ ತುಳು ಕನ್ನಡ ಬರಹಗಾರರು ಮೆರೆಗು ಸೊಲ್ಮೆನು ಸಂದಾವೊಂದುಲ್ಲೆ. ಅಂಚೆನೆ ಇನ್ನಿತ ಕಜ್ಜುಗು ಮಲ್ಲ ಭಿನ್ನರಾದ ಬೈದಿನ ಶ್ರೀ ಮನೋಹರ ಬಳಂಜ ವರದಿಗಾರರು ವಿಜಯವಾಣಿ ಪತ್ರಿಕೆ ಬೆಳ್ತಂಗಡಿ ಮೆರೆಗಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ. ಶ್ರೀಮತಿ ವಾಣಿ ಲೋಕಯ್ಯ ಕೊಂಡಾಣ ಶಾಖಾಧಿಕಾರಿ ಕೋಟೆಕಾರ್ ವಿಎಸ್ಎಸ್ ಬ್ಯಾಂಕ್ ಮೆರೆಗಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ. ಇನ್ನಿತ ಕಜ್ಜದ ಗುರ್ಕರ್ಮದ ಗದ್ದಿಗೇಡು ಉಪ್ಪುನರು ಡಾಕ್ಟರ್ ಎಂ ಅಣ್ಣಯ್ಯ ಕುಳಾಲ್ ಉಳ್ತೂರು ಅಧ್ಯಕ್ಷರು ಪುಟ್ಟಣ್ಣ ಕುಳಾಲ್ ಪ್ರತಿಷ್ಠಾನ ರಿಜಿಸ್ಟ್ರೇಷನ್ ಮಂಗಳೂರು ಬೊಕ ಕನ್ನಡ ಕಟ್ಟೆ ಮಂಗಳೂರು ಮೆರೆಗಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ. ಅಂಚೆನೆ ಈ ಕಜ್ಜಗು ಬೆರಿಸಾಯ ಕೊರ್ಪಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಪ್ರಾಂಶುಪಾಲರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಮೆರೆಗಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ. ಈ ಕಜ್ಜದ ಸಂಯೋಜಕರು ಡಾಕ್ಟರ್ ಮಾಧವ್ ಎಂಕೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮೆರೆಗಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ. ಶ್ರೀಮತಿ ವೇದಸ್ಮಿತಾ ಶ್ರೀ ರಾಹುಲ್ ಕಾರ್ಯಕ್ರಮ ಸಂಯೋಜಕರು ಮೊಕ್ಲೆಗಳ ಯಾನ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ. ಈ ಕಜ್ಜಡು ಪಾಲು ಪಡೆದು ಗೇನದ ಪಲಬು ಪಡೆದಿನ ಪೂರೆರೆಗಳ ಮಲ್ಲ ಶಾಲೆದ ಜೋಕ್ಲೆಗಳ ಅಂಚೆನೆ ಈ ಕೂಪೇಡು ಭಾಗವಹಿಸಿದು ಮಾತೆರೆಗಳ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಈ ಕಜ್ಜುಗು ಮುಗಿತಲದ ಚುಕ್ಕೆ ದೀವೊಂದುಲ್ಲೆ ಸೊಲ್ಮೆಲು.